ಸೊಲ್ಮೆಲ್ ಮಾತೆರೆಗ್ಲ ಎಂಚೊಲ್ಲರು ಮಾತೆರ್ಲ ಯಾನಿನಿ ಕೋಡೆದ ಬರ್ತ್ಡೇ ವ್ಲಾಗ್ ಉಂಡತೆ ಅಲ್ಪರ್ದು ಒರಿನೇನು ಯಾನಿನಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ತುಲೆ ಯಾನಿತ ಬಯ್ಯಾಗ ಪೂರ ಅಡಿಗೆಗೆ ರೆಡಿ ಮಲ್ತೊಂದುಲ್ಲೆ ಮುಲ್ಪತ್ತೆ ಯಾನ್ ಕೋರಿದ ಮಾಸನ್ ಪೂರ ಶೋಕುಡೆ ದೆಕ್ಕೊಂದುಲ್ಲೆ ಮುಲ್ಪ ಯಾನೇನಿ ಮುಲ್ಪ ಕೋರಿಡ್ ರಡ್ಡ್ ಐಟಮ್ ಮಲ್ಪೆ ಒಂಜಿ ಕಬಾಬ್ ಮಲ್ಪೊಡ್ದುಲ್ಲೆ ಬೊಕ್ಕ ಒಂತೆ ಪುಲಿ ಮುಂಚಿ ಸಾರು ಮಲ್ಪಕ ದಯಪಂಡ ರೊಟ್ಟಿ ಉಂಡತೆ ರೊಟ್ಟಿಗೆ ಇದು ಸಾರು ಬೋಡತೆ ಅಂಚಾದ ಪುಲಿ ಮುಂಚಿ ಸಾರು ಮಲ್ಪೆ ಪುಲಿ ಮುಂಚಿ ಮಸ್ತ್ ಲಾಯ್ಕ್ ಆಪುಂಡು ರೊಟ್ಟಿಗೆ ಬೊಕ್ಕ ಒಂತೆ ಮಾಸ ದೆತ್ತುದಿರ್ಕೊಂದು ಐಡಿಯಾ ಪಾಡೊಂದುಲ್ಲೆ ದಯಪಂಡ ನೆಟ್ಟದ ಜಾಸ್ತಿ ಉಂಡು ಪೊಕ್ಕಡೆ ಮಲ್ತದ ಹಾಲು ಮಲ್ಪುನದ ಎಂಕಲ್ನ ಇತ್ತ ನಾಲ್ ಜನ ಇಪ್ಪುನು ಎಕ್ಸ್ಟ್ರಾ ದಾಲ ಎರಡ ಜನ ಇತ್ತ ನನ್ ಪನಿ ಜಾಸ್ತಿ ಮಲ್ತೊಲಿ ಅಂಡ್ ಅಂಚಾದ್ ತುಲೆ ಮುಲ್ಪ ಯಾನ್ ಈ ಕಾರ್ ಬೊಕ್ಕ ಕಣ್ಣು ಕರಿಯಟ ಪೂರ ಉಂಡತೆ ಬೊಕ್ಕ ನೆಕ್ಕ್ ಒಂತೆ ಮಾಸ ಪಾಡ್ದು ಪುಲಿ ಮುಂಚಿ ಸಾರು ಮಲ್ಪೊಡ್ದುಲ್ಲೆ ಬೊಕ್ಕ ಒಂತೆ ಮಾಸನ ಯಾನ್ ತೂಲೆ ನೆಟ್ ಕಬಾಬ್ ದೆತ್ತಿದೊಂದುಲ್ಲೆ ಎಂಕ್ಲೆ ಏತು ಬೋಡು ಆತು ಮಾತ್ರ ಬೊಕ್ಕ ಬೊಕ್ಕ ಒರಿನ ಮಾಸನ ಯಾನ್ ಕುಡೊಂಜಿ ಪಾತ್ರೆಡ್ ಪಾಡ್ದು ನೆನ್ನನ್ನು ಸಪ್ರೇಟ್ ಅದು ಫ್ರಿಜ್ ದೀದ್ ಬೊಪ್ಪೆ ಒಂಜಿ ಮೂಜಿ ನಾಲ್ ದಿನ ಕರಿ ಬುಕ್ಕ ಹೊರತ ಪೂರ ಖಾಲಿ ಆಯಿ ಬುಕ್ಕ ತಾನ ಬೇತ ಮಿನಿ ಐಟಮ್ ಮಲ್ಪೊಲೆ ಕೋರಿಡ್ ಅಂಚ ಪಂಡದೆ ಅಂತ ತುಲೆ ಮುಲ್ದೆತ್ತದಿರ್ದು ರೆಡಿ ಮಲ್ತೊಂದುಲ್ಲೆ ಇತ್ತೆ ಸುರೂಕ್ ಯಾನ್ ಪುಲಿ ಮುಂಚಿ ಸಾರು ಮಲ್ಪಕ ಪಂಡದ ರೆಡಿ ಮಲ್ತೊಂದುಲ್ಲೆ ಐಕಿತೆ ಮುಂಚಿ ಏತು ಬೋಡು ಆತೆದ ತೊಟ್ಟು ದೆತ್ತು ದೀವೊಂದುಲ್ಲೆ ಏನು ಜಾಸ್ತಿ ಕುಂಟೆ ಮುಂಚಿ ಎಂಕ್ಲ ಯೂಸ್ ಮಲ್ಪುನ ಜಾಸ್ತಿ ಮಸ್ತ್ ಖಾರ ತಿನ್ಪುಜ ಎಂಕ್ಲ ಬೊಕ್ಕ ಎಂಕ್ಲ ಊರ್ದ ಮುಂಚಿ ಪೂರ ಬಾರಿ ಕಮ್ಮಿ ಪತ ಬರ್ಪುನ. ಓಕೆ ಇಂದಿತ್ತೆ ಈತ್ ಮುಂಚಿ ಯಾವು ನಮ್ಗೆ ಇನಿಕ್ ಅಂಚನೆ ಮುಲ್ಪೆತ್ತೆ ಯಾನ್ ಒಂಜಿ ಬನಲೆಡ್ ಒಂತೆ ಎಣ್ಣೆ ಪಾಡ್ದು ಒಂಜಿ ನೀರುಳ್ಳಿಲ ಒಂಜಿ ನಾಲೈದು ಎಸಲು ಬೆಳ್ಳುಳ್ಳಿಲ ಪಾಡ್ದು ಒಂಚೂರು ಪೊತ್ತೊಂದುಲ್ಲೆ ಇಂತ ತುಲೆ ಒಂಚೂರು ಕಲರ್ ಚೇಂಜ್ ಆಯಿಬಿಟ್ಟುಗ ನೆಕ್ಕಿತ್ತೆ ಒಂತೆ ಬೇವು ಸೊಪ್ಪು ಪಾಡೊಂದುಲ್ಲೆ ಬೇವು ಸೊಪ್ಪು ಒಂಚೂರು ಫ್ರೈ ಮಲ್ತೊನ್ಗ ಒಂಚೂರು ಕ್ರಿಸ್ಪಿ ಆಯ್ನಾತ್ ಒಂಥರ ಟೇಸ್ಟ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು ಮಸ್ತ್ ಲಾಯ್ಕ್ ಆಪುಂಡು ಕಜಿಪು. ಓಕೆ ಇತ್ತೆ ಯಾನ್ ಮುಲ್ಪ ಒಂಜಿ ನಾಲೆಡ್ದು ಐನು ಲವಂಗ ಬೊಕ್ಕ ಒಂತೆ ಏಲಕ್ಕಿ ಬೊಕ್ಕ ಒಂಜಿ ರಡ್ಡು ಪೀಸ್ ಚೆಕ್ಕೆ ಪಾಡುವೆ ಯಾನ್ ಅಂಚನೆ ಒಂಜಿ ಪಲಾವ್ ಎಲೆ ಉಂಡತ ಅವೇನು ಪಾಡೊಂದುಲ್ಲೆ ಪಲಾವ್ ಇರೆ ಅಂಚನೆ ಒಂತೆ ಕೊತ್ತಂಬರಿ ಬೊಕ್ಕ ಒಂತೆ ಜೀರಿಗೆ ಕೊತ್ತಂಬರಿದ ಅರ್ಧೊಡ್ದಲ ಚೂರು ಕಮ್ಮಿ ಜೀರಿಗೆ ಪಾಡೊಂದುಲ್ಲೆ ಬೊಕ್ಕ ಒಂಜಿ ಪೀಸ್ದಾತ್ ಶುಂಠಿನ ಯಾನ್ ಗುದ್ದುದು ಪಾಡ್ದು ಒಂಚೂರು ಪೊತ್ತೊನ್ಕನೇನು. ಓಕೆ ನೆನ್ನಿತೆ ಶೋಕುಡೆ ಪೊತ್ತು ಬೊಕ್ಕ ಯಾನ್ ನೆಕ್ ಲಾಸ್ಟ್ಗೆ ಮುಂಚಿ ಪಾಡ್ದು ಶೋಕುಡೆ ಹೊರ ಮಿಕ್ಸ್ ಮಲ್ತದ್ದು ಪೊತ್ತೊಂದುಲ್ಲೆ ಯಾನಿತ್ತೆ ಸಾಮಾನು ಪೂರ ಒರೋಣೆ ಪಾಡ್ದು ಪೊತ್ತೊಂದುಲ್ಲೆ ಸಪ್ರೇಟ್ ಸಪ್ರೇಟ್ ಪೊತ್ತರು ಪೂರ್ಣ ಮಸ್ತ್ ಲೇಟ್ ಆಪುಂಡು ಪಂಡದು ಒರೋಣೆ ಮಲ್ತೊಂದುಲ್ಲೆ ನಿಕ್ಲೆ ಬೋಡಿತ್ರ ಸಪ್ರೇಟ್ ಸಪ್ರೇಟ್ ಅದು ನಿಕ್ಲೆ ಪೊತ್ತು ದೀವೊನೊಲಿ. ಓಕೆ ನಿತ್ತೆ ರೆಡಿ ಆತಂಡು ನೆನ್ನಿತ್ತೆ ಯಾನ್ ತುಲೆ ಒಂಜಿ ಬಟ್ಟಲ್ಡ್ ಪಾಡ್ದು ಒಂತೆ ಬೊಡ್ತು ಅರಪ್ಪೆರ ದೀಪೆ ಎನ್ನೈತೆ ಅಲ್ಪ ನಮ್ಮ ಚಿಕನ್ ಪೂರ ರೆಡಿ ಮಲ್ತಾನಾಗ ಸರಿ ಆಪುಂಡು ಒಂದು ಚಿಕನ್ ಪೂರ ಬೆಯ್ಯರ ದೀರ್ದಾನಾಗ ಅಲ್ಪ ಅರತ್ತಿಪ್ಪುಂಡು ಬೊಕ್ಕ ಕಡೆ ಒನೊಲಿ ಪಂಡದು ತುಲೆ ಮುಲ್ಪೆತ್ತೆ ಯಾನ್ ಒಂತೆ ಎಣ್ಣೆ ಪಾಡ್ದು ಒಂಜಿ ರಡ್ಡ್ ನೀರುಳ್ಳಿ ಪಾಡ್ದು ಚೂರು ಪೊತ್ತೊಂದುಲ್ಲೆ ಅಂಚನೆ ಒಂಚೂರು ಉಪ್ಪು ಪಾಡೆ ಇಂಚ ಉಪ್ಪು ಪಾಡ್ನೆಡ್ದಾದ್ ನೆಟ್ಟಿಪ್ಪುನ ತೇವಾಂಶ ಬೇಗನೆ ಇಂದು ಡ್ರೈ ಆದ್ ಪಕ್ಕ ನೀರುಳ್ಳಿ ಫ್ರೈ ಆಪುಂಡು. ಅಂಚನೆ ಮುಲ್ಪೆತ್ತೆ ಯಾನ್ ಒಂಜಿ ರಡ್ಡ್ ಟೊಮೆಟೊಲ ಮೂಜಿ ಕಾಯಿ ಮುಂಚಿನ ಕಟ್ ಮಾಡ್ತ ಪಾಡ್ದು ಹೊರ ಶೋಕಡೆ ಮಿಕ್ಸ್ ಮಲ್ತೊನ್ವೆ. ಓಕೆ ಇತ್ತೆ ನಮ್ಮನೆಕ್ ಕೋರದ ಮಾಸನ ಪಾಡ್ದು ಕುಡೋರ ಶೋಕಡೆ ಮಿಕ್ಸ್ ಮಲ್ತೊನ್ಗ. ನೆಕ್ಕಿತ್ತೆ ನಮ್ಮ ಮಂಜಲ್ದ ಪೊಡಿ ಉಪ್ಪು ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮೂಜೆಲ್ಲ ಪಾಡ್ದು ಶೋಕಡೆ ಮಿಕ್ಸ್ ಮಲ್ತದ ನೆನ್ನು ಅಂಚನೆ ನೆನ್ನು ಬೆಯ್ಯರ ಬುಡ್ಕ ನಮ್ಮ. ಓಕೆ ಇತ್ತೆ ಮಾಸ ಸೋಕಡೆ ಬೈತದಂಡು ಇತ್ತೆ ನಮ್ಮ ಈ ಕಡೆ ಪೊತ್ತು ದೀರ್ನಂಚಿನ ಮಸಾಲ ಐಟಮ್ ಉಂಡ ತವೇನು ಪೂರ ಸೋಕಡೆ ಕಡೆದು ತುಲೆ ನೆಕ್ಕಿತ್ತೆ ಪಾಡೊಂದುಲ್ಲೆ ಅಂಚನೆ ನೆಕ್ ಮಿಕ್ಸಿ ಜಾರ್ಡ್ ಒರಿದಿನಂಚಿನ ಮಸಾಲ ದೊಂಡು ಅವಕ್ಕೆ ನೀರು ಪಾಡ್ದು ನೆಕ್ಕಿದೆ ಪಾಡೊಂಡ್ವೆ ಅರೆಪ್ಪು ಕಡೆನಾಗ ಯಾನ್ ಒಂಚೂರು ಓಟೆ ಪುಲಿ ಪಾಡ್ದೆ ಪಾಡೊಂದು ನಿಕ್ಲೆಗೆ ಏತ್ ತೆಲ್ಪು ಬೋಡು ಆ ತೆಲ್ಪು ಮಲ್ತದ ಐಕ್ ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಸೋ ಕೂಡ ಕೂಡ ಮಿಕ್ಸ್ ಮಲ್ತದ ನೆಕ್ ಒಂಜಿ ಎಕ್ಸ್ಟ್ರಾ ಮಸಾಲೆ ಯಾನ್ ಆ್ಯಡ್ ಮಲ್ತೊಂದುಲ್ಲೆ ನಿಕ್ಲೆ ಬೊಂಡು ಇಂಚನೆ ನಿಕ್ಲೆ ಮಲ್ತೊನೊಳಿ ಅಂಡ ನೆನ್ನ ತುಲೆ ಯಾನ್ ಮುಲ್ಪ ಚಿಕನ್ ಸುಕ್ಕ ಮಸಾಲ ಪಾಡೊಂದುಲ್ಲೆ ನೆಕ್ ನೆನ್ನ ಪಾಡ್ನೆಡ್ದಾದ್ ಪುಲಿ ಮುಂಚಿದ ಈ ಟೇಸ್ಟ್ ದಾದೊಂಡು ಬೊಕ್ಕಲ ಜಾಸ್ತಿ ಆಪುಂಡು ಮಸ್ತ್ ಲಾಯ್ಕ್ ಆಪುಂಡು ಯಾನ್ ಮಸ್ತ್ ಅತ್ತಿ ಟ್ರೈ ಮಲ್ತ ತೂದು ಪನೊಂದುಲ್ಲೆ ನಿಕ್ಲೆಗೆ ಯಾನ್ ಯಾನ್ ಮುಲ್ಪ ಒಂಜಿ ಪ್ಯಾಕೆಟ್ ಫುಲ್ ಪಾಡೊಂದುಲ್ಲೆ. ಅಂಚನೆ ಶೋ ಕುಡವರ ಮಿಕ್ಸ್ ಕೊಡ್ದು ನೆಕ್ ಮುಚ್ಚೆಲ್ಲ ಮುಚ್ಚಿದ್ದು ಒಂಜಿ ರಡ್ಡ್ ಎಡ್ದು ಮೂಜಿ ನಿಮಿಷ ಅಂಚನೆ ಕುದಿಯರ ಬುಡ್ಕ. ಓಕೆ ಇತ್ತೆ ತುಲೆ ಶೋ ಕಡೆ ಕುದಿದ್ದಂಡು ಅಂಚನೆ ನಮ್ಮ ಪುಲಿ ಮುಂಚಿ ಕಜಿಪುಲ ರೆಡಿ ಆತಂಡು ನೆಕ್ಕಿತ್ತೆ ಯಾನ್ ಕಟ್ ಮಾಡಿದಿರ್ನಂಚಿನ ಕೊತ್ತಂಬರಿ ಸೊಪ್ಪುನ ಪಾಡ್ದು ಅವರ ಶೋಕು ಮಿಕ್ಸ್ ಕೊಡ್ದು ಗ್ಯಾಸ್ ಆಫ್ ಮಲ್ತದ್ದು ಜಾದಿ ಒನ್ಗ. ಓಕೆ ಇತ್ತೆ ಪುಲಿ ಮುಂಚಿ ಕಜಿಪು ಒಂಜಿ ಐಟಮ್ ನಮ್ಗೆ ರೆಡಿ ಆಂಡ್ ನಾನಿತ್ತೆ ಮುಲ್ಪ ಯಾನ್ ಮೀನು ಫ್ರೈ ಮಲ್ಪೆರೆ ರೆಡಿ ಮಲ್ತೊಂದುಲ್ಲೆ. ಇನಿ ಯಾನ್ ಫಿಶ್ ಫ್ರೈ ಮಸಾಲ ಏನೊಂದು ಬೇರೆ ಫಿಶ್ ಫ್ರೈ ಮಸಾಲ ಪತ್ನತ್ತೆ ಎಂಕ್ ಟಾಪ್ ಒನ್ ಮಸಾಲ ತಿಕ್ಕುನ ಅಂತು ಎಂಕ್ ಅವು ತಿಕ್ಕು ಜಾವ ಇನಿ ಅಂಚ ತಿಕ್ಕನೇನು ಅಡ್ಜಸ್ಟ್ ಮಲ್ಪಗ ಪಂಡ ಪತ ಬತ್ತೆ ಅವು ಪಂಡ ಮಸ್ತ್ ಲಾಯ್ಕ್ ಆಪುಂಡು. ಓಕೆ ಇತ್ತೆ ಯಾನ್ ಮುಲ್ಪ ಫಿಶ್ ಫ್ರೈ ಮಸಾಲ ಪಾಡ್ದು ನೆಕ್ ಒಂತೆ ಕಾರ್ನ್ ಫ್ಲೋರ್ ಪಾಡೊಂದುಲ್ಲೆ ಅಂಚನೆ ಒಂತೆ ಮಂಜಲ್ದ ಪೊಡಿ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂತೆ ಪಾಡೊಂದುಲ್ಲೆ ಬೊಕ್ಕ ಒಂಜಿ ರಡ್ಡ್ ಚಮಚದಾದ ವಿನೆಗರ್ ಪಾಡೊಂದುಲ್ಲೆ ಇಂದು ಒಂತೆ ಪುಲಿ ಪುಲಿಪ್ಪೆನಾದ ಬಾರಿ ಲಾಯ್ಕ್ ಆಪುಂಡು ಫ್ರೈ ಬೊಕ್ಕ ನೆಕ್ ಒಂಚೂರು ನೀರು ಪಾಡ್ದು ಎಂತ ಶೋಕುಡ ಮಿಕ್ಸ್ ಮಲ್ತೊನ್ವೆ ತುಲೆ ಇತ್ತೆ ಮಿಕ್ಸ್ ಮಲ್ತ ರೆಡಿ ಆತಂಡು. ಅಂಚನೆ ಮುಲ್ತುಲೆ ಬಂಗುಡೆ ಮಸ್ತ್ ಮಲ್ಲ ಉಂಡು ಉಂದು ಅಂಚಾದ್ ನೆನ್ ರಡ್ಡ್ ಪೀಸ್ ಮಲ್ತಿ ಯಾನ್ ಪಾಡೊಂದುಲ್ಲೆ ಫ್ರೈ ಮಲ್ಪೆರ ಬೊಕ್ಕ ಏನ್ ರಡ್ಡೇ ರಡ್ಡ್ ಮೀನ್ ನೀನಿ ಫ್ರೈ ಮಲ್ತೊಂದುಲ್ಲೆ ದಾಯೆ ಪಂಡ ಎಂಕ್ಲ ನಾಲೆ ಜನ ಇಪ್ಪುನತ ಅಂಚಾದ್ ಅಂಚನೆ ಮುಲ್ಪೆತ್ ಒಂಜಿ ನಾಲ್ ಮೀನು ಒರಿಪುಂಡು ಐನ್ ಅಂಚನೆ ಫ್ರಿಜ್ ದೆತ್ತುದಿರ್ಪೆ ನಿತ್ತೆ ಒರತ ಪೂರ ಮುಗಿ ಬುಕ್ಕ ನಮ್ಗೆ ಮೀನು ಸಾರು ಮಲ್ಪೊಲಿ ಅತ್ತ ಅಂಚಾದ್ ಓಕೆ ನೆನ್ನಿತೆನ ಶೋಕುಡೋರ ಮಿಕ್ಸ್ ಮಲ್ತದ ನೆನ್ನೊಂಜಿ ಅರ್ಧ ಗಂಟೆಯನ್ನು ಫ್ರಿಜ್ಜಿಡ್ ಅಂಚನೆ ದೀಪೆ ಬೊಕ ಶೋಕ್ ಮಸಾಲ ಒಯ್ಪುಂಡತೆ ಓಕೆ ಅಂಚನೆ ಇತ್ತೆ ಮುಲ್ಪ ಕಬಾಬ್ ಮಲ್ಪೆರ ರೆಡಿ ಮಲ್ತೊಂದುಲ್ಲೆ ತುಲೆ ಏನಿತೆ ಕಡು ಐಟ್ ಐಕ್ ಫಿಶ್ ಫ್ರೈಗ್ ಪಾಡ್ದು ಒರಿನ ಅಂಚಿನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಉಂಡು ಅವೆನ್ ನೆಕ್ಕಿತೆ ಪಾಡೊಂದುಲ್ಲೆ ಅಂಚನೆ ಮುಲ್ಪ ಚಿಕನ್ 65 ಕಬಾಬ್ ಪೊಡಿ ಪಾಡೊಂದುಲ್ಲೆ ಬೊಕ್ಕ ಒಂಜಿ ಮೂಜಿ ಚಮಚದಾದ ಮುಲ್ಪೆನ್ ಮುಂಚಿತ ಪೊಡಿ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ರಡ್ಡ್ ಕೆತ್ತಿ ನಿತೆ ಪಾಡೊನ್ಗ ಓಕೆ ನೆಕ್ಕೊಂಜಿ ರಡ್ಡರ್ದು ಮೂಜಿ ಚಮಚದಾದ ಯಾಂದ್ ಕಾರ್ನ್ ಫ್ಲೋರ್ ಪಾಡೊಂದುಲ್ಲೆ ಒಂಚೂರು ಕ್ರಿಸ್ಪಿ ಆದ್ ಎಡ್ಡೆ ಲಾಯ್ಕ್ ಆಪುಂಡು ನೆಕ್ ಕಾರ್ನ್ ಫ್ಲೋರ್ಲ ಪಾಡ್ಟ ಅಂಚನೆ ಒಂಜಿ ಮೂಜಿ ಚಮಚದಾದ ವಿನೆಗರ್ ಪಾಡ್ಯೆ ಬೊಕ ಒಂತೆ ಟೊಮೆಟೊ ಸಾಸ್ ಪಾಡ್ಬೆ ಟೊಮೆಟೊ ಸಾಸ್ ಪಾಡ್ಂಡ ಚೀಪೆ ಚೀಪೆ ಆದ್ ಬಾರಿ ಲಾಯ್ಕ್ ಆಪುಂಡು ಕಬಾಬ್ ಓಕೆ ನೆಕ್ಕಿತ್ತೆ ಒಂತೆ ಮಂಜಲ್ದ ಪೊಡಿ ಒಂಜಿ ಚಮಚದ ಮಂಜಲ್ದ ಪೊಡಿ ಎಲ್ಲ ಪಾಡ್ದು ಒರ ಶೋಕಡೆ ಮಿಕ್ಸ್ ಮಲ್ತದು ನೆಕ್ಕಿತ್ತೆ ಕೊತ್ತಂಬರಿ ಸೊಪ್ಪು ನೇನು ಕಟ್ ಮಲ್ತ್ ಪಾಡೊಂದುಲ್ಲೆ ಕೊತ್ತಂಬರಿ ಸೊಪ್ಪು ಪಾಡ್ನುಡು ಅದು ಮಸ್ತ್ ಲಾಯ್ಕ್ ಟೇಸ್ಟ್ ಕೊರ್ಪುಂಡು ನಿಕ್ಲ ಒರ ಟ್ರೈ ಮಲ್ತ್ ತೂಲೆ ಓಕೆ ಬೊಕ್ಕ ನೆಕ್ ನೀರು ದಾಲ ಪಾಡ್ದುಜಿ ತುಲಿಂದ ರಡ್ಡ್ ಕೆತ್ತಿ ಪಾಡಿಯತ್ತೆ ಅಂಚಾದ್ ಅವ್ವೆ ಕರೆಕ್ಟ್ ಆತನ್ ನೆಕ್ ಬೊಕ್ಕ ಒಂಚೂರು ಉಪ್ಪು ಕಮ್ಮಿ ಇತ್ತು ಅಂಚಾದ್ ಒಂಜಿ ಚಮಚ ಉಪ್ಪು ಪಾಡ್ದು ಶೋಕಡೆ ಮಿಕ್ಸ್ ಮಲ್ತ್ ದೀವೊಂದುಲ್ಲೆ ಮುಲ್ಪ ಯಾನ್ ತುಲಿಂದ ರೆಡಿ ಆತ ನೆನ್ನೆತೆ ಒಂಜಿ ಅರ್ಧ ಗಂಟೆ ಫ್ರಿಜ್ ದೀವೊನ್ಗ ನೆಕ್ ಶೋಕು ಮಾಸಗ್ ಪೂರ ಮಸಾಲ ಒಯ್ಪಡ್ ಓಕೆ ಇಂದು ಪೂರ ಆಯ್ ಬುಕ್ಕ ಒಂಜಿ ಅರ್ಧ ಗಂಟೆ ಎಂಕ್ ಬೇತೆ ಕೆಲಸ ಇತ್ತು ಇಲ್ಲದವು ಕುಂಟು ಮಡಿಪು ನೋವು ಬೊಕ್ಕ ಅಡಿಪ್ಪು ನೋವು ಇಂದು ಪೂರ ಉಂಡತ್ತೆ ನಮ್ಮ ಇಲ್ಲದ ಕೆಲಸ ಅವು ಪೂರ ಆದ್ ತೇನ ಮುಲ್ಪ ಪಾಯಸ ಮಲ್ತೊಂದುಲ್ಲೆ ಸಾಗಲ ಸೇಮಿಗೆಲ ಪಾಯಸ ಮಲ್ತೊಂದುಲ್ಲೆ ಇನಿ ಯಾನ್ ಅಂಚನೆ ಈ ಮೈಟ್ ಯಾನಿತ್ತೆ ಕಬಾಬುಲ ಮೀನ ಫ್ರೈ ಮಲ್ಪೆರ ರೆಡಿ ಮಲ್ತೊಂದುಲ್ಲೆ ತುಲೆ ಯಾನಿತ್ತೆ ಎಣ್ಣೆ ನೆಟ್ಟು ಮಲ್ಲ can ಉಂಡು ಇಂದು ನಾನಿತ್ತೆ ಎಲ್ಲೆ ಕ್ಯಾನ್ಗ್ ನೆನ್ನೆ ಕಿಡವುಡಾತಿ ಇಂದು ಈ ಸತಿ ಎಂಕ್ಲ ತಾರೈ ಪೂರ ಕಲೆದು ಎಂಕ್ಲ ಇನ್ ಕೊಪ್ಪರ ಮಲ್ತುಜ ಎಂಕ್ಲ ಅಂಚನೇನು ಮಾರ್ದು ಅವೇ ಕಾಸುಡು ಎಂಕ್ಲ ಎಣ್ಣೆ ಪಾತ ಬತ್ತ ಅಂಚಾದ್ ಅವೇ ಉಂಡು ಇತ್ತೆ ನನೊಂತೆ ತಾರಾಯಿ ಉಂಡು ಅವೆಲ್ಲ ಇತ್ತೆ ಇಂದು ಖಾಲಿ ಬೆಟ್ಟಿಗೆ ಕಲೆದು ಇಡಿಯೇ ಮಾರ್ಡ ಒಂತೆ ಎಡ್ಡೆ ರೇಟ್ಲ ತಿಕ್ಕೊಂಡು ಓಕೆ ಇತ್ತೆ ತುಲೆ ಎಣ್ಣೆ ಎಂಕ್ ಗಿಡ ದಾಂಡ್ ಇತ್ತೆ ಎಂಕ್ ಏತ್ ಇನಿಕ್ ಬೋಡು ಆತ ಎಣ್ಣೆ ಪಾಡೊಂದುಲ್ಲೆ ಫ್ರೈ ಮಲ್ಪೆರ ಇತ್ತೆ ತುಲೆ ಎಣ್ಣೆ ಎಲ್ಲ ಬೆಚ್ಚ ಆತಂಡು ಬೆಚ್ಚಾಯಿ ಬಟ್ಟಿಗೆ ಯಾನಿತ್ತೆ ಎಂಕ್ಲೆಗಿತ್ತೆ ಕತ್ತಲೆಗೆ ಏತ್ ಬೋಡು ಆತ ಮಾತ್ರ ಯಾನಿತ್ತೆ ಕಬಾಬ್ನು ಫ್ರೈ ಮಲ್ತೊಂದುಲ್ಲೆ ಓಕೆ ನೆತ್ತೆ ಒಂಜಿ ಸೈಡ್ ಫ್ರೈ ಆತಂಡು ಕುಡೊಂದು ಸೈಡ್ ನೆನ್ನಿತ್ತೆ ಮಗತ್ತು ಪಾಡ್ದು ಯಾನ್ ಫ್ರೈ ಮಲ್ತೊಂದುಲ್ಲೆ ಓಕೆ ನೆತ್ತೆ ಕಬಾಬ್ ರೆಡಿ ಆತಂಡು ನೆನ್ನಿತ್ತೆ ಒಂಜಿ ಪ್ಲೇಟ್ ದೀವೊನ್ ಬೇನ್ ಅಂಚನೆ ಇತ್ತೆ ಯಾನ್ ಮೀನನ್ನು ಫ್ರೈ ಮಲ್ಪೆರ ರೆಡಿ ಮಲ್ತೊಂದುಲ್ಲೆ ತುಲೆತೆ 4 ಪೀಸ್ ಮೀನ್ ಇತ್ತೆ ಯಾನ್ ಶೋಕಡೆ ಮುಲು ಫ್ರೈ ಮಲ್ತೊಂದುಲ್ಲೆ ಆಂಡ್ ಫ್ರೈಲ ಆಂಡೊಂದು ತುಲೆ ಆ ತನಕ ಎನ್ನ ಮೊಬೈಲ್ ಚಾರ್ಜ್ ಮುಗಿ ನನ್ನ ಮೊಬೈಲ್ ಚಾರ್ಜ್ ದೀರ್ದು ಬೊಕ್ಕ ಮೀದು ಬತ್ತದು ತುಲೆ ಇತ್ತೆ ಎಂಕ್ಲ ಹೊರ್ತ ಮೀದು ಪೂರ ರೆಡಿ ಆದ ಆಂಡ್ ಆರ್ಲ ಬತ್ತಿರುತ್ತೆ ತೋಟ ಪೊಯ್ತಿರತ್ತೆ ಆರ್ಲತೆ ಬತ್ತಿರು ಇತ್ತೆ ತುಲೆ ಮುಲು ಕೇಕ್ ಯಾನು ಕೊನದು ಪಿದೆ ದೀರ್ದೆ ಸೀಟ್ ಔಟುಡ್ ಸೀಟ್ ಔಟುಡ್ ಇತ್ತೆ ಎಂಕ್ಲ ಟೇಬಲ್ ಉಂಡತ್ತೆ ವನಸು ಕುಲ್ನ ಡೈನಿಂಗ್ ಟೇಬಲ್ ಅಲ್ಲೇ ಕಟ್ ಮಲ್ಪುಗ ಕೇಕ್ ಪಂಡದು ಅಂಚೆ ಜೋಕುಲ ಬಾರಿ ಗೌಜಿರಿ ಕಾತೊಂದುಲ್ಲೆ ರೆಕಾರ್ಡ್ ಬೊಕ್ಕ ಆಸೆ ಆಸೆಡ್ ಕೇಕ್ ಏಪ ಕಟ್ ಮಲ್ಪುನ ಪಂಡದು ಇಂದು ಎಂಕ್ಲ ಫೇವ್ರೆಟ್ ಕೇಕ್ ಬ್ಲ್ಯಾಕ್ ಫಾರೆಸ್ಟ್ ಯಾನ್ ಈ ಸತಿ ಒಂಜಿ ಕಿಲತ ಕೇಕ್ ಪತ ಬತ್ತೆ ಅಂಚನೆ ಇತ್ತೆ ಎಂಕ್ಲ ಮುಲ್ಪ ಕೇಕ್ ಕ್ಯಾಂಡಲ್ ದೀರೆರ ಪುಡಿರೊಂದುಲ್ಲೆ ಮುಲ್ಪ ಯಾನ್ ತುಲೆ ಮಗೆ ಪಣೊಂದುಲ್ಲೆ ಅಮ್ಮ ಉಲ್ಟ ಇರೊಂದುಲ್ಲ ಸರಿದಿಲ್ಲೆ ಪಂಡದು ಎಂಕ ಸತ್ಯ ಎಲ್ಲ ಗೊತ್ತೇ ಇಜ್ಜನೆ ಯಾನ್ ಅವೇನು ಫಸ್ಟ್ ತೂಂದುಲ್ಲೆ ನಾ ಕ್ಯಾಂಡಲ್ನ ಯಾನ್ ಪಂಡ ಆ ಫ್ಲವರ್ ಬರ್ಪುಂಡತೆ ಕ್ಯಾಂಡಲ್ ಅವು ತಿಯ್ಯ ಅವು ತಿಕ್ಕು ಜಿಂಕ್ ತುಲೆ ಆಯೆ ಎನಡ ಇರ್ ಬತ್ತಲೆ ಪಣೊಂದುಲ್ಲೆ ಆಯ್ಕೆ ಅವು ತೂನಗ ಪೋಡಿಗೆ ಆಪುನಿಗೆ ಒಂಥರ ಸೂ ಬನ್ನಗ ಓಕೆ ಇತ್ತೆ ಎಂಕ್ಲ ಮಗನ ಬರ್ತ್ಡೇದ ಕೇಕ್ ಕಟ್ಟಿಂಗ್ ಆವೊಂದುಂಡು ತುಲೆ ಐನೊಟ್ಟುಗು ಎನ್ನ ಎಲ್ಲಿಯ ಮಗೆ ತುಲೆ ಅಂಚಿ ಇಂಚಿ ಅಂಚಿ ಇಂಚಿ ಬಲ್ತೊಂದುಲ್ಲೆ ಒಂಜಿ ಗಲಿಗೆ ಕುಲ್ನಾಲು ಕುಲ್ಲುಜೆ ತುಲೆ ಎಂಕ್ಲದ ಕೇಕ್ ಕಟ್ಟಾದಾಂಡ್ ಇತ್ತೆ ಮಗಕ್ಕೆ ಬಾಯಿ ಕೊರೊಂದುಲ್ಲೆ ಅಂಚನೆ ಎನ್ನ ಶ್ರೇಯುಗಳ ಕೊರೊಂದುಲ್ಲೆ ಓಕೆ ಇತ್ತೆ ಬರ್ತ್ಡೇದ ಸೆಲೆಬ್ರೇಷನ್ ಮುಗಿಂಡು ಆಯ್ನಾತ್ ಸಿಂಪಲ್ ಎಂಕ್ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತ ಅಂಚನೆ ತುಲೆ ಇತ್ತೆ ಎಂಕ್ಲ ಮುಲ್ಪ ವನಸ್ಸುಗ್ ರೆಡಿ ಮಲ್ತೊಂದುಲ್ಲ. ರೊಟ್ಟಿ, ರೊಟ್ಟಿದ ಮಿತ್ತ್ ಪುಲಿಮುಂಚಿ ಸಾರು, ಅಂಚನೆ ಕಬಾಬು ಬೊಕ ಮೀನು ಫ್ರೈ, ಐನೊಟ್ಟಿಗೆ ಸಾಗ್ಲ ಸೇಮಿಗೆ ಪಾಯಸ, ಐನ ಮಿತ್ತ್ ಒಂಜಿ ಹೋಳಿಗೆ ಬೊಕ ಒಂಜಿ ಗ್ಲಾಸ್ ಸ್ಪ್ರೈಟ್. ಅಂಚನೆ ಪಾಯಸದೊಟ್ಟಿಗೆ ಹೋಳಿಗೆ ಪಾಡ್ ತಿನ್ಪುನ ಎಂಕ್ ಮಸ್ತ್ ಮಸ್ತ್ ಇಷ್ಟ. ಇತ್ತೆ ಒಂಜಿ ಲಾಯ್ಕುಡು ವನಸು ಮಲ್ಪುಗ. ತುಲೆ ಯಾನ ಜೋಕ್ಲೆಗ್ ಬಾಯಿ ಕೊರೊಂದುಲ್ಲೆ ಇನಿ, ನಿನ್ನ ಮಗ ಪುಟ್ನ ದಿನ ಆತ ಇನಿ. ಅಂಚ ಒಟ್ಟಿಗೆ ರಡ್ಡ್ ಜನಕ್ಲ ಕುಲ್ಲದ್ ಯಾನ್ ಬಾಯಿ ಕೊರೊಂದುಲ್ಲೆ. ಮಸ್ತ್ ಖುಷಿ ಆಪುಂಡು ಇಂಚ ಒಟ್ಟಿಗೆ ಕುಲ್ಲುದು ವನಸ್ ಮಲ್ಪೆರ. ಏಪಲ ಬಟ್ಟಲ್ದಾಕ್ಲೆ ಪಾಡ್ದು ಕೊರ್ಪುನೆ ಯಾನ್, ಅಕ್ಲೆ ಕುಲ್ಲುದು ವನಸ್ ಮಲ್ಪೆರ್. ಆಂಡ ಇನಿ ಒಂಜಿ ಬರ್ತಡೆದ ದಿನತ್ತಾನೆ ಒಂಜಿ ಖುಷಿಟ್ ಅಕ್ಲೆಗ್ ರಡ್ಡ್ ಜನಕ್ಲ ಬಾಯಿ ಕೊರೊಂದುಲ್ಲೆ ಯಾನ್. ಅಂಚನೆ ಅಕ್ಲೆಗ್ಲ ಮಸ್ತ್ ಖುಷಿಟ್ ತುಲೆ ಬತ್ತದ ಎನ್ನ ದೃಷ್ಟಿ ದೆತ್ತೊಂದುಲ್ಲೆ ಮಲ್ಲ ಮಗೆ. ಅಂಚನೆ ಅಚ್ಚು ಒಂಜಿ ರಡ್ಡ್ ಕಿಸ್ ಕೊರೊಂದುಲ್ಲೆ, ಐನೊಟ್ಟಿಗೆ ಶ್ರೇಯಿಲ ಕಿಸ್ ಕೊರೊಂದುಲ್ಲೆ. ದಾಯೆ ಪಂಡ ಆರಾಮುಡಿನಿ ಬಾಯಿಗ್ ಪೋವೊಂದುಂಡತ್ತ, ಇಜ್ಜಿ ಪಂಡ ಅಗಲ ಕೈಟ್ ಅಗಲ ನೋಡತ್ತ ಅಂಚಾದ್. ಓಕೆ, ತೆಂದು ಪೂರ ಆದ್ ಐರ್ದ್ ಬೊಕ್ಕ ಎಂಕೊಂಚೂರು ಒರಿನನ ಪೂರ ಬೆಚ್ಚ ಮಲ್ದಿಯರ್ ಉಂಡು. ಅವೆರ್ದ್ ಚೂರು ವೀಡಿಯೋ ಎಡಿಟಿಂಗ್ ಉಂಡು. ಅವು ಆದ್ ಬೊಕ್ಕ ಎಂಕ್ಲ ಜಿಪ್ಪ ಮಸ್ತ್ ಸುಸ್ತಾದಂಡು. ಅಂಚನೆ ಈ ವೀಡಿಯೋ ಲೇಡಿಗೆ ಎಂಡ್ ಮಲ್ತೊಂದುಲ್ಲೆ. ಎಲ್ಲೆ ತಿಕ್ಕುಗ ನಮ್ಮ ಅಡೆ ಮುಟ್ಟಗರಿಗ್ಲ ಕಾತೊಂದು play. Take care, bye bye.